ಇತ್ತ ಬರಂದಿಲ್ಲ ಹಾಂ ಅಂದ್ರಿ ಒಂಜಿ ನರಮ ಡ್ರೈವರ್ಲಿ ಜೇರ್ಲಿಚ್ಚಿ ಹಾಂ ಏರೇನ ಪಲ್ಲೆ ಜವನೇರ ಪಲ್ಲೆ ತೆರಿ ಪಲ್ಲೆ ಮೂಲೆ ಕಾಯ್ತಲ್ರಿ ಹಾಂ ಹಾಂ ಬರ್ಪ ಹಾಂ ಹೆಂಗೆ ಪೋಡಿಗಲ್ಲ ಆಂಬುಲೆನ್ಸ್ ಬಾಡಿ ಬಿಡ್ತು ಹೋಗ್ತೀರಿ ಡ್ರೈವರ್ಲಿ ಜೇರ್ಲಿಚ್ಚಿ ಬರ್ತೂಲೆ ಇಪ್ಪ ಪೊಲೀಸ್ ತಗೊಳಕ್ಕೆ ಉಪದ್ರ ಯಾರಾಗ ಹಂಪಪ್ಪ అది డెడ్ బాడీ తిరిగిన అమ్మి నువ్వు బాడీయా బాడీ ఎత్తి చడ్డి ఇదేలే పెంకిని మంటే తమ్మజ్జి గరబాడి మారే ఇదే నుంచి పోటీ సాయి ಓಡ್ಗೆಡು ಜೋಯ್ಜಿ ಹೇಗೆ పోడిందాకి కుంటులో దిక్కుతే ఆ బుల్దుకుంటు బొల్దుకుంటే అంబులెన్స్ బొల్దుకుంటే ఎచ్చ తిక్కుని ಏತು ಜನ ಇರನ್ ತೂದು ಬಲ್ತು ಹೋಯಾರ ಗೊತ್ತುಂಡ ತೂಯಾರ ಮುಲ್ಪ ಏರು ಈ ಡೆಡ್ ಬಾಡಿ ಆಂಬುಲೆನ್ಸ್ ದ ಡ್ರೈವರ್ ಬುಡ್ದು ಬಲ್ದೆ ಪಣದ ಅಲ್ಪ ಒಂಜಿ ಜನ ಬಲ್ತೊಂದುಲ್ಲೇರು ಅಂಚ ಅತ್ತಿಯೇ ಕೋಡೆ ಕೊಂಚ ಬಾಡಿ ಕೊನೆರೆತ್ತನು ಅಲ್ತ ಬಣ್ಣಕನೆ ಮೂಜಿ ಗಂಟೆ ರಾತ್ರಿ ಆತನು ಇದು ಈ ಆಂಬುಲೆನ್ಸ್ ನ ಡ್ರೈವರಾ ಬಕೇರಿ ಈಗ ಏನ ಡ್ರೆಸ್ ತುನ ಗೊತ್ತಾಪ್ಜೆ ಮಾರೇರೆ ಸಾಕ್ಸ್ ಬಾರ್ದು ಪುನಕು ಸಾಕ್ಸ್ ಬಡ್ತೀರಾ ಏರಂಡಲ್ಲ ಇಂಚ ಜಪ್ಪೇರ ಏತು ಜನ ಪೋಡ್ಗೆಟ್ಟಾರಿ ಅಂಚ ತ್ಯಾನ್ ಏರ್ನ ರಗಾಲೆ ಬಡ್ಚಿಂದು ಈ ಜಾಗಡ್ ಬತ್ತದು ಗಾಡಿ ದಿದ್ದು ಜೈದಿನ పోయారా అంబులెన్స్ దే పోడి వారు మారారా అప్ప పునవుతుండే ఏత్ నిజా పునవుతుండే పో ఏత్ పోడే ಅಂಚತ್ತಿ ದುಂಬು ಒಂಜಿ ಘಟನೆ ಆತನ ಆಂಬುಲೆನ್ಸ್ ಅಂಚ ಪನ್ಪು ಜಾನಿರೇಕ್ ಐಡ್ದು ಬೊಕ್ಕ ಆಂಬುಲೆನ್ಸ್ ಪಂಡ ಪೋಡ್ಗೆ ಐತ ಕುಯ್ ಶಬ್ದ ಬತ್ತಂಡ ಯಾವು ಈ ಕೆಲವು ಸರ್ತಿ ಮಿನಿಸ್ಟರ್ ಪೋಪೆರತಿ ಐತ ಶಬ್ದ ಬತ್ತನಲ್ಲ ಇಂಕ ಆಂಬುಲೆನ್ಸ್ ಪಣದ ಗಡಗಡಾಪು ಇರೆ ಗಂಟಲ್ ಜನ ಇರೆ ಗೌದ ಅದನೊಂಜಿ ಸೈಕ್ರೋ ಅಂದಂದು ಜೋದೌದ ಆಲಾಪುಜಿ ಫೋಬಿಯಾ ಉಂಡು ಎಂಕ್ಲೆ ಕಪ್ಪಗ ತಿನೆ ಯಾನ್ ಸತ್ಯ ಬರೋಡಿ ಮೇರೆ ಎಂಚನೆ ಇರಬುದಾರ ಎಂಜಿನೆ ಎನ್ನ ಪುದರ್ ಕುಮಾರ್ ವಿಷಯ ಏನು ಗೊತ್ತಂಡೆ ನರಮಾನಿ ಆಂಬುಲೆನ್ಸ್ ಅಂದ್ ಮನ್ಪೇರು ಇನ್ನು ಮುಟ್ಟ ಆಂಬುಲೆನ್ಸ್ ಡ್ರೈವರು ಕುಲ್ದೇನಾ ತಿಂತೇನಾ ಜೈದೇನಾ ಇನ್ನು ಮುಟ್ಟ ಕೇಂದಿನ ಕ್ಲಿಯರ್ ನೋಡ್ಲ ಅಂಚಾತನ್ ಎಂಚೆ ಕೋಟೆ ರಾತ್ರಿ ಬಾಡಿ ಹಿರಿಯಡ್ಕೋಕೊಂಡು ಬರ್ತೀನಿ ಹಿರಿಯಡ್ಕೋಕೊಂಡು ಮೂಲ ಇತ್ತೆ ಜೆತ್ತೀನಿ ಇಲ್ಲಲ್ಪ ಎಂಕ್ರ ಕುಟ್ಲತ್ತೆ ಮುಲ್ಪನೆತ್ತೆ ಇಲ್ಲ ಪೋಜಿ ಇದುಲಿತೆ ಅಲ್ಪ ಇಲ್ಲ ಪೋ ಜಪ್ಪರೆ ಬುಡ್ಪುಜಿ ಜೋಕುಲು ಇಲ್ಲೇ ಬಾಲೆ ಅಂಚೆ ಜಪ್ಪರೆ ಬುಡ್ಪುಜಿ ಇಂಚತ ಒಂಜಿ ಕುಂಟು ಬೇತೆ ಪುದೆ ಪುನ ದಾರನಲ್ಲಿ ಬೇತೆ ಕಲ್ಲರ್ದ ಪಾಡ್ಲಿ ಪೋಡ್ಗೆ ಪುಡಿ ಬೇತೆ ಕಲ್ಲರ್ ಅದಾನೆ ಕುಂಟು ಸಾಪು ಬೋದು ನೆಟ್ ಬೈದಿನತಿ ಇದೆಂಚಿ ಬಕ್ಕಡಿದೆ ಮಾಡ್ಲಿಲ್ಲ ಅಂಚತ ಅವು ಲಾಸ್ಟ್ಗೆ ಏರೆಗೆ ನೆಟ್ ಜಪ್ಪರೆ ತಿಕ್ಕೊಂಡು ಪನಿಯರ ಆಪುಜಿ ನೆನಪುದಿಲೆ ಇರೆಗೆ ಗ್ಯಾರಂಟಿ ತಿಕ್ಕರ್ ಚಾನ್ಸ್ ಯಾಕಂದ್ರೆ ಏರೈಕೆ ಪೋಡಿವೇರು ಅವಾಗ ತಿಕ್ಕೊಂಡೆ ನೀಕ ಹೊರ ಇಂತಿನ ಗೊತ್ತುಂಡೆ ಯಾನೊಂದು ಬಾಡಿ ಒಂದು ಸೀರಿಯಸ್ ಆದ ಉಂಟು ಮಾರೇನೆ ಅಂಚ ಗಾಡಿ ಪತ್ತೊಂದು ಬೋರ್ಡ್ ಆಂಬುಲೆನ್ಸ್ ಪತ್ತೊಂದು ಬೋರ್ಡ್ ಎದುರು ಒಂದು ಗಾಡಿ ಉಂಟು ಆ ಚೂವ ಕಡಿನೆಲ್ಲ ಬುಡಿ ಪೂಜೆ ಮಾರ್ಯಾರ ಪೋಯಾರೆ ಅಂಚ ಮಸ್ತ್ ಜನ 10-15 ಕಿಲೋಮೀಟರ್ ಮುಟ್ಟ ತುಂಬೋತನು ಬೊಕ್ಕ ಪಬ್ಲಿಕ್ ಆಮೇಟ್ ವಿಡಿಯೋ ಮಲ್ತದ್ದು ವೈರಲ್ ಮಲ್ತೀನಿ ಬೊಕ್ಕ ಆಯನ ಅರೆಸ್ಟ್ ಮಲ್ಪಾದೇರ ಅಂದ್ ಅಂಡ ಈ ಎನ್ನ ಆಂಬುಲೆನ್ಸ್ ಇತ್ತಿನ ಬಾಡಿ ಮಾತ್ರ ಜೀವ ಬಿಡ್ದಾತು ಅಂದ ತುಲಿ ಸೈತಿನತಿ ಅಂಚಿನ ಜನಕುಲ್ಲ ಉಳ್ಳಿರಿ ಮತ್ತೆ ಕಾಟು ಜನಕುಲು ಇರು ಮುರಾನಿ ಕೇಂದ್ರ ಇರು ಏನು నువ్వే అంబులెన్స్ గాంజా సప్లై మల్ತೀನಿ అలా లేకపోతే నేను ఉంటావు జర తనెత్తవులే బాడీ ఉండు కా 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 ಓದ್ತೀನಿ ಎಡ್ಡ ಐಡಿಯಾ ఒక డౌట్ ಆದ ಬತ್ತಿನೇಟ್ ಗಾಂಜಾ ಉಂಡು ಗೊತ್ತಾಯಿ ಎಡ್ಡ ಐಡಿಯಾ ಮಾತ್ರ ಅಂಚಿನಪುರ ವಸ್ತುಕೊಂಡ್ರೆ ಬಕ ಒಂಜಿ ನಾನೊಂಜಿ ಈ ಆಂಬುಲೆನ್ಸ್ ಡ್ರೈವರ್ ದಕಲ್ ಬೇಲೆ ಎಡ್ಡೆ ಮಲ್ಪೇರು ಇಜ್ಜಿ ಪಣ್ಪುಜಿ ಕೆಲವು ಸರ್ತಿ ಏರ್ಲ ಇಜ್ಜಿಡಲ್ಲ ನಿಕಲ ಸಂಬಂಧ ದಕಲ್ ಓಲ ಅರ್ಜೆಂಟ್ ಪವರ್ ಇತ್ತಂದ ಕುಯ್ ಮಲ್ತೊಂದು ಬಪ್ಪಾರು ಈರತ್ ಬಂಡ್ಬೋಚಿ ಡ್ರೈವರ್ ಕ್ಲೀನಾಗಿ ಹಾಕಿರಿ ಅತ್ ಈರ್ ಜನ ಎಡ್ಡೆ ಈರ ಪುದರಿಂಚಿನ ಮಂಡಾರೆ ಶ್ರೀಧರ್ ಜನ ಎಡ್ಡೆ ಬೇತೆಕೊಲ್ ಕೆಲವರು ಉಳ್ಳೇರು ಅರ್ಜೆಂಟ್ಗೆ ಪೋವರ ಇತ್ತುಂಡ ಕುಯ್ ದಾಲಜ್ಜಿ ಎಮರ್ಜೆನ್ಸಿ ಬಾಡಿ ಆಕ್ಸಿಡೆಂಟ್ ದಾಲಜ್ಜಿ ಅಂಡ ಆಯಕಿಂಚಿನ ಮಂಡ ಪೊದ್ದೆರ್ನ ಇಲ್ಲಡು ಅರ್ಜೆಂಟ್ ತಮ್ಮನ ಉಂಡು ಹೌದಾ ನಾವು ಹೆಂಗ್ ಗೊತ್ತಿಜಿ ಏನ್ ಬಂದದ್ದು ಎಲ್ಲ ಎನ್ನ ಗ್ರೂಪ್ ದಕ್ಕಲೆ ಹೆಂಗ್ ಹಾಕವನು ಬರ್ಚಿ ಗೊತ್ತಾನದೆ ಇರ ಪಾತ್ರನ ಹೆಂಗ್ ಅಂದ ಸಾರಿ ಅಣ್ಣ ಹಿಂಗಿನ ಅಂದಕೇಂದ್ರ ఆయన సొంత గాడ్ ఆయన ఇళ్ళ దక్కలేని జనకులేని కొనుక్కుని తొందర ఇచ్చి ఆయన సైరన్ మనిపారు సైరన్ మనిపారు వాళ్ళు సైరన్ మనుకుని రావు ಆಂಬುಲೆನ್ಸ್ ಬೇತಾಗ್ಲು ಪೋಯಾರ ಬಲ್ಲಿ ಆಯನ ಇಲ್ಲದ ಸಾಮಾನು ಪೋಯಾರ ಬಲ್ಲಿ ಅವು ಯಾಪಲು ಬಂದ್ರೆ ಅಲ್ಲಿ ಅವು ಗಾಡಿ ಕಾಸು ಕೊಡ್ತೆ ಧರ್ಮ ಕೊಡ್ತೀಜಿ ಗೊತ್ತಾಡತ್ತ ಅವು ಪಾತೇನು ಅಂತ ಯೋಚನೆ ಅಂತ ಮಾತಾಡು ನೋಡಿ ಒಂಜಿ ಅಂಚನೆ ಆನ್ರಿ ಒಂಜೋನ ಡೆಡ್ ಬಾಡಿ ಪೋಂತನು ಡೆಡ್ ಬಾಡಿ ಹಾಸ್ಪಿಟಲ್ ವೆಲ್ಲ ಕೊಡ್ದು ಕೊಣಿ ಕೊಣೋದು ಮಾರ್ಯಾರೆ
ನಡು ಸಾದಿ ಲಕ್ಕದ ಕುಳ್ಳಿನತ್ತೆ ಬಾಡಿ ಅಬ್ಬಾ ದೇವ ಯಾನು ಗಾಡಿ ಬಿಡ್ತು ಬಲಿ ಪುಣ ಬೇರೆ ಯಾನ್ ಇತ್ತೆ ಒಂದು ಕತೆ ಎಂಕಲ್ನ ಸೇವ್ ಮಾಡು ಇರೇನ್ ತೂದ್ ಯಾನ್ ಬಲ್ತೇತೆ ಇರೇಕ್ಲ ಪೊಡ್ಗ್ಯಾಂಡ ಇಂದು ಜುವಾಯ್ತಿನ ಬಾಡಿ ಅವು ಸಾಹಿತ್ಯ ಎತ್ತಿನ ಹಾಸ್ಪಿಟಲ್ ಡೆತ್ ಬಂದು ಬುಡ್ದು ಕೊಡ್ತೀರಿ ಅಡೆ ಎತ್ತನಾಗ ಬಾಡಿ ಲಕ್ಕದ ಕುಲ್ಲಿ ಅವು ಇಂಚೆ ಮಾತ ಬರಿಟ್ ಸಂಬಂಧ ದಕ್ಕಲ್ ಕುಲ್ತಿನಕ್ಲೆ ಲಕ್ಕದ ಬಲ್ತೇರಿ ಗಾಡಿ ಅಂತ ಅವನು ಒಕ್ಕಂಕಿನ ಅಕಲೆ ಒಂಜಿ ಮೇಟ್ ಖುಷಿ ಒಂಜಿ ಮೇಟ್ ಬೇಜಾರ್ ಅಚ್ಚಿ ಇರ್ನ ಕೈಕಾರ್ ಕುಂಬಾರ್ದು ಜಾ ಒಲ್ಲ ಬ್ರೇಕ್ ಪೋಪಿನ ಎಕ್ಸಲೇಟರ್ ಪೋತು ಜತೆ 27 ವರ್ಷ ಆದಿ ಸ್ಟೇರಿಂಗ್ ಕುಲ್ಲುನ ಹೆಂಗ ಅಂಚತಾಲ್ ತಪ್ಪು ಅಂಚತ್ತು ಈ ಬಾಡಿ ಲಕ್ಕದ ಕುಲ್ಲು ಬಂಡ ಇಂಚಿನ ಬಾಡಿ ಲಕ್ಕದ ಕುಲ್ನಾಗ ಎದುರು ಕುಲ್ತಿನಕ್ಲ ಕುಟುಂಬದ ಕುಳ್ಳು ಇರತ್ತೆ ಆ ಬರಿಟ ತನ್ನ ಪುಂಜನ ಮರ್ಮಾಲ್ ಕುಲ್ದಿತ್ತೀನಿ ಆ ಪುಂಜ ಅಲ್ಪಾಡ್ದು ದಲ ಬೊಬ್ಬೆ ಪಾಡ್ದು ಬುಲ್ತು ಅಂತೂ ಮಾರ್ರೆ ಈ ಪುಂಜ ಇತ್ತೆ ಪೋಪು ನಾನು ಇನ್ನೊಂದಿತ್ತು ಆತೊಂಜಿ ಪ್ರೀತಿ ಉಪ್ಪೋಡು ಪ್ರೀತಿ ಸಾವು ಪುಂಜ ಲಕ್ಕದ ಕುಲ್ಲುಂಡತ ಅಡ್ದಕ್ಕ ಕಾಲು ಇಂಚನೆ ತೂಪುನಿ ಪುಂಜವನು ಖುಷಿ ಅಂಡು ಇಂಚನೆ ಮಸೆ ಒಂದುಂಡಿ ಖುಷಿಟ್ಟ ಪಕ್ಕ ಪಿದಾಯಿ ಪುಂಜ ಫೋನ್ ಯಾನ್ ತೂವೊಂದುಲ್ಲೆ ಮತ ಮುಕ್ಕಲೆ ಮತ ಗೊಬ್ಬು ತೂವೊಂದುಲ್ಲೆ ಹೆಂಗಿನಂದಿಗೆ ನಾ ಪುಂಜು ಬುಲ್ತೊಂದಿತ್ತೇರತ ಅವು ಪೂರ ಆಕ್ಷನ್ ಸಾವು ನಾಟಕ ವಿಷಯ ಹೆಂಗಿನಂದಿಗೆ ಪರಪುನ ಪುದಾಡು ಪೂರ ಆಸ್ತಿಂಡು ಐಕೆ ಪರಪುಂಜ ಮುಗಿನತ್ತ ಅಂದು ಬುಲಿಪುಣಿ ಆಕ್ಟಿಂಗ್ ಮತ್ತ ಮುಗುಳ್ನ ಐಡಕ ಪುಂಜು ಯಾನ್ ಸತ್ಯ ಎನ್ನು ತಿತ್ತಿನತ ಇರೋಡು ಪುಂಜು ಪೋಂಡು ಪಾತಿರೊಂದು ಆಳು ಪರಬು ಪೋತಿಜಲ್ಲಿಯ ಅಲ್ಲಕ್ಕದು ಕುಲ್ತಾಳು ಸಾವಲ್ನ ಖಾಲಿ ದೊಂಡೆನೆ ಕೆಲವರನ್ನ ಪೆಟ್ಟು ಮಲ್ತು ದತ್ತಾಕ್ಲು ಪೆಟ್ಟಿಸ್ತು ఆయన చొర మళ్ళీ ఏరు డిత్తుండా ఏరెళ్ళ గద్దాం ఎంత లెక్క అంచేది పోయేవనుక మేన డెడ్ బాడీని హాస్పిటల్ కొనుక్తుంది హాస్పిటల్ పిర పడినాక ముక్కుల్లో జవనేరు మత నెట్టుల కుల్దా బైకుడు మత ఉల్లా ముక్కులు గాడి ఓళ్ళు ఉంటాయని ಗೊತ್ತುಂಡೆ సురుట్టు వెళ్ళిపోయి భారదల్ప ఉంటాయి నీ గాడి భారదల్ప ఉంటుంది ಭಾರದವಳು ಉಂಟದು ಒಂದು ನಿಮಿಷ ಉಂತುಲೆ ಎಂಗಳು ಪೂತೆ ತೊನ್ನುವ ಬನ್ನಿ ಪೂತೆ ಪಾರಡು ಪೂತಿ ಕೂಡ ಪರ್ಲು ಕಟ್ಟచ్చు ಪರ್ಲು ಅಂಚ ಉಳೈಪೋಯಿರತ್ತೆ ಮಾತ ಪಿರ ಬಣ್ಣಗ ನಮ್ಮ ದೆತ್ತೊಂದೆ ಬೈದಿ ಬಾಡಿ ಮೂಲೆ ಯಾಪಲ ಈ ಜನ ಪನಂದೆ ಅಕ್ಕಲು ಬರ್ಪುಜೇರು ಇನ್ನು ಈರ್ ಜೆಪ್ಪುಲೆ ಅನ್ ಪರ್ದು ಬರ್ಪನ್ ಅಂಚ ಸೀದಾ పోదు ನಿಂಗೆ ಪೂರ ಬೈದೆ ಮತ್ತೆ ದೈವಕಂಡು ಯಾಪಂಡೆ పోయి ಅವಕ್ಕೆಲ್ಲ ಫೋನ್ ಬತ್ತು ನಕ್ಲ ಇಲ್ಲದಕ್ಲ ಉಂತಲೇ ಐತಿ ಬಕ್ಕ ದಾದ ಮಲ್ಲ ವಿಷಯನ అంటే ಕೆಲವು ಸರ್ತಿ ಅದು ಕಂಪ್ಲೇಂಟ್ ಪನ್ಪಿನಿ ಬಂಡ ಈ ಆಸ್ಪತ್ರೆದಕ್ಕೂ ನಿಕ್ಲೆ ಕಮಿಷನ್ ಕೊರ್ಪೇರಿಗೆ ಏರ್ಲ ಆಕ್ಸಿಡೆಂಟ್ ಪಾಡಿನ ಕೂಡಲೇ ಓ ಆಸ್ಪತ್ರೆ ಈ ಆಸ್ಪತ್ರೆ ಈತ ಕಮಿಷನ್ ಈ ಒಂದ ಕೇನ್ನಿ ಎಂಕ ಐತ ಬಗ್ಗೆ ಹೆಚ್ಚೆ ಒಂದು ಉಜ್ಜಿ ಮಾರ್ರೆ ಎಂಕಿನ ಅಂದ ಕೇಂದ್ರ ಎಂಕ್ಲಿಗೆ ಪಾರ್ಟಿ ಮೇನ್ ಒಂದು ಪಾರ್ಟಿ ಅವತ್ತಿ ಎಂಕ್ಲೈತೆ ಬಾಡಿದ ಪಾರ್ಟಿ ಅಕ್ಕಲ್ಲಿ ಕಾಸುಗೋರ್ನ ಮಾತ್ರ ಬೊಕ್ಕ ಹಾಸ್ಪಿಟಲ್ ಮತ ಎಂಕ್ಲೆಗೆ ಅಂಚಾಯ್ದ ಅಲಜ್ಜಿ ಬೊಕ್ಕ ಕೆಲವರು ಪನ್ಪೇರು ಎಂಕ್ಲ ಗ್ರೂಪದ ಜವನೇರು ಮತ ಇಡೇ ಆಡೆ ಕೊನೋಲೆ ಅವ್ಳು ನಮಕ್ ನಾಲ್ಕು ಕೊರ್ಪೇರು ಪತ್ಪೇರು ಯಾಣ ಇನ್ನು ತೂತಿನಿ ಯಾನು 27 ವರ್ಷ ಸರ್ವಿಸ್ ಆಂಡು ಯಾಣ ಇನ್ನು ಮತ್ತೆ ತೂಪುಚಿ ಎಂದ ಪಂಡ ನಮ್ಮ ಇಡೇ ಬೈದತ್ತೆ ಪ್ರಪಂಚ ಬೈದತ್ತ ಒಂದು ಎಡ್ಡೆ ಕೆಲಸ ಮಲ್ತು ಹೋಗಿ ಯಾನ್ಲ ತೂತು ಜಾನ್ ಕೇನ್ಯ ಮಣ್ಣಿ ಕೇಂದ್ರೆ ಊಳಕೆನೊಲಿ ಅಂದ್ರೆ ಕಣ್ಣಾರೆ ಕಂಡರು ಪರಾಂಬರಿಸಿ ನೋಡಬೇಕು ಅನ್ಬುಜಾರ ಅಂಚದ ನಮ್ಮ ಏರ ತಪ್ಪು ಮಲ್ದೆ ಐನು ಏರೆಗಾ ಪನ್ಪುನಿ ಅವ್ರು ಮತ್ತೆ ಸರಿ ಆಯ್ತು ಅಂಚದ ಪನ್ನಿ ಕುಡೊಂಜು ವಿಷಯ ಗೊತ್ತಂడి ಒಂಜಿ ಯಾನು ಸತ್ಯಾಡು ನಿಯತ್ತಡು ಬೆನ್ಪುಣ ಐತೆ ಯಾನು ಒಂಜಿ ಅಜ್ಜಿ ಸೀರಿಯಸ್ ಆದು ನಮ್ಮ ಕುಂಜತ್ತೂರು ಹುಡ್ದು ಕೊಣೊಂದು ಪುನಗ ವಾರ್ನು ಪಾಡೊಂದುಲ್ಲೆ ಈ ಅಜ್ಜಿ ಲಕ್ಕದ ಕುಳಿತು ಬಣ್ಣೆಂಚಿನ ಗೊತ್ತಂడి ನಮಗ ಯಾನು ಸೈಪೇನ ಇಜ್ಜ ಅಂದು ಗೊತ್ತಜ್ಜಿ ಈ ನಮ್ನೆ ವಾರ್ನು ಪಾಡ್ನ ಗ್ಯಾರಂಟಿ ಸೈಪೆ ಮಗ ವಾರ್ನು ಪಾಡ್ನೆಲ್ಲ ತಪ್ಪತ್ತಿ ಅತ್ತಿ ಸೀರಿಯಸ್ ಇತ್ತಿನ ಅಜ್ಜಿ ಲಕ್ಕದ ಕುಲ್ಲದು ಬಂಡಿ ಈರ್ನ ಹಾರ್ನದ ಸೌಂಡ್ಕು ಅಪ್ಪಂಡ ಈರ್ನ ಹಾರ್ನದ ಸೌಂಡ್ ಒಂಜಿ ಏತ್ತು ಮಹಿಮೆ ಉಂಡು ಹಾರ್ನದ ಸೌಂಡ್ ಮಹಿಮೆ ಉಂಡೆ ಎದುರ್ದಾಕಲ್ ಸಾದಿ ಬಿಡಿಯರ್ನ ಮಹಿಮೆ ಉಂಡು ಇಜಿಂದ ಮಹಿಮೆ ಕಟ್ಟ ಅದು ಪುಣಾತೆ ಮಲ್ಲಕ್ಲೆಲ್ಲ ತೂತಾರ ಇದು ಮಲ್ಲಕ್ಲೆಲ್ಲ ಒಂಜನ ಪ್ರಾಯ ಸೈತಿತ್ತಿನ ಜನ ಪ್ರಾಯದ ಬಂಡ ಮಧ್ಯ ವಯಸ್ಸದ 55 ವರ್ಷ ನಾನು ಸೈದಿನ ಡೆಡ್ ಬಾಡಿ ಇಲ್ಲಡೆ ಕೊಂಡು ಪಂಡ ಹಾಸ್ಪಿಟಲ್ಗೆ ಕೊಂಡೋನಗನೆ ಸೈತಿತ್ತು ನಾನು ಹಾಸ್ಪಿಟಲ್ ಉಳೈ ಹೋಗುದಾತನು ಉಳೈ ಹೋಗ್ಬೇಕು ಆಗಲು ಆಯ್ತಾ ಕ್ರಮ ಉಂಡತ್ತ ఆయన ಪೂರ ಪೋಸ್ಟ್ ಮಾರ್ಟಮ್ ಹೊಡ್ತಿಗಲ್ದಟ್ಟ ಪೂರ ಅದು ಬಾಡಿ ಪಿದಾಬತ್ತ ಮತ್ತನು ಪಿರಾಬತ್ತೊಂದು ಬಾರ್ರಿ ಅಕ್ಲ ಇಲ್ಲು ಭಯಂಕರ ಮಲ್ಲ ಇಲ್ಲಿಲ್ಲ ರಿಚ್ ಬಾರಿ ಅಕ್ಲ ಇಲ್ಲಲ್ದು ಜನ ಎತ್ತುಂಡು ಐದು ತೆಚ್ಚ ನಾಯಿಲು ಲೆಕ್ಕೊಡ್ ತೆಚ್ಚ ನಾಯಿಲು ಆ ಇಲ್ಲ ಛೇ ಅಂಚಿಂಚು ಬಾರ ಬಡಿಗೆ ಹಾಪುಂಡು ಉಣೋನು ಉಲಾಯ್ಕೊಂಡು ದೀನು ಮಾರೇನೆ ಮುಕ್ಕಳನ್ನ ಇಲ್ಲದಕ್ಕಳನ್ನ ತೂಗೋಡು ಅವಸ್ಥೆ ಇಲ್ಲದಕ್ಕಲು ಅಂಚು ಇಂಚು ಬಲಿಪೇರು
ಪುಣತ್ತಲ್ ಪೊಂಜಿ ನರಮಾಣಿಜ್ಜಿ ಮಾರೇರೆ ಬುಲ್ಪರ ಜನ ತರೆಮಿತ್ತು ಒಂಜಿ ಕುಲ್ಲೆರ ಒಂಜಿ ಪೊಂಜವ ಒಂಜಿ ಎರಂಡ ಬೋಡತ್ತಿ ಬುಲ್ಪರ ಜನ ಇಜ್ಜಿ ತಾಲಜ್ಜಿ ಅಂಚಿ ಪೋಪುನಿ ಅಕ್ಕಲು ಪಿದೆಯವ್ರದ್ದು ಅಕ್ಕಲೆ ಫೋನ್ ಮಲ್ಪುನಿ ಇಂಚೊಂಚು ಆತಂಡು ಅಂದು ದಾಲಜ್ಜಿ ಅವು ಎಂಕಲು ಫಿನಿಶ್ ಮಲ್ಪುವ ಫಿನಿಶ್ ಮಲ್ಪು ಅಂತ ಪನ್ಪುನಿ ಫಿನಿಶ್ ಆತನ ತವ ಫಿನಿಶ್ ಬಾಡಿ ಆತಂಡು ಪಂಡ ನೇನು ಇಂದು ಆತಿ ಜತ್ತ ಆಯ್ತು ಎಂಕಲ್ ಫಿನಿಶ್ ಮಲ್ಪ ನಿಕಲು ಟೆನ್ಷನ್ ದತ್ತನ వచ్చి ಅಂಚ ಓಕೆ ಬಾಬಾ ಏನೆಲ್ಲ ಮಾರ್ನಿಂಗ್ ಫೋನ್ ಮಲ್ಪ ಅಂತ ಒಂದಿ ಉಳ್ಳೆ ಮರೇರೆ ಬಕೋರಿಯ ಪನ್ಪು ನೆಂಚಿನ ಅಂದಕೆಂಡ ಮಗೆ ఆయకు ఇందు తోజోడు ఈ పబ్లిసిటీ ద మరలి ఆయ ఉందం వాట్సాప్ ఉట్లా ఫేస్బుక్ ఉట్లా అవేని మేన ఫోటో ఎంచిన చాట కేట సెండ్ మల్పున ఇంచిన అవు మల్ తొందుల్లి చట్ట బొక్కురి మాకి ఉల్లి ఆయ ఇంచిన అందుకేండ పేపర్ దక్కల పాతేరు పేపర్ హైలైట్ మల్పోడు ఫోటోను మల్లబరుడు పప్పన ఫోటో మల్ల మల్పోడు అవు దుమ్ముద ఫోటో పాడవచ్చు జవనాదిగత ఫోటో పాడలే అయితే ఏ జాతి లెక్క బొచ్చి ಅಂಚಿನ ಇಂಚಿನ ಮರಳು ಬೊಕ್ಕೋರಿ ಮಕೆ ಉಳ್ಳೆ ಮರೇರೆ ಆಗ ಇಂಚಿನ ಅಂದಕೇಂದ ಹೇಗೆ ಸೈದಿನ ಮಂಡೆ ವೆಚ್ಚನೆಜ್ಜಿ ಆಯ್ ಬಯ್ಯದ ಟೆನ್ಷನ್ ಇಂದಪುರ ಆಯ್ ಬಕ್ಕ ಪಾರ್ಟಿ ನಮ್ಮ ಒಲ್ಪ ಅವು ಒಂದು ಮತ್ತೆ ಫೋನ್ ಮಲ್ತ ಒಂದು ಉಳ್ಳೆಯ ಕಲ ಮಾಡ್ಪಣಿ ಸ್ಪೆಂಡರ್ ಸ್ಪ್ರೈಟ್ ಬೊಕ್ಕ ಇಂಚಿನ DSP ಬ್ಲ್ಯಾಕ್ ಅವನಿ ಬಾಕ್ಸ್ ಪೋಡು ಪೂರ ಪಣೊಂದು ಉಳ್ಳೆ ಮರೇರೆ ಯಾವ ನೆನ್ಪುನಿ ಮುಕ್ಲೆ ಇಲ್ಲ ಬಯ್ಯಾಡು ಮಿನಿ ಡಿನ್ನರ್ ಪಾರ್ಟಿ ಉಂಡಾ ಸೈದಿನ ಲೆಕ್ಕೊಡು ಖುಷಿ ಅಂಚಿನ ಮಾತೊರ್ಲಿಲ್ಲ ಆಂಬುಲೆನ್ಸ್ ದ ಡ್ರೈವರ್ ನಕ್ಲೆ ಎನ್ನ ಲೆಕ್ಕೊಡು ಆಂಬುಲೆನ್ಸ್ ಬಂಡಿ ಬೆಟ್ಟಿಗೆ ಅವು ಸೇವೆ ಮಲ್ಪನೊಂಜಿ ಗಾಡಿ ಆಯ್ತಾ ಡ್ರೈವರ್ ನಕ್ಲು ರಾತ್ರಿ ಪಗಲು 24 ಗಂಟೆಲ ಕಾತೊಂದು ಪೋಯ್ರು ಏಪಂಡ ಏರ್ಲ ಸಯ್ಯರತ್ತಿ ಏರೆಲ್ಲ ಒರಿಪ್ಪಾರೆ ಬಾಡಿಗೆ ರೆಸ್ಪೆಕ್ಟ್ ಕೊರ್ಪುನಿ ಪಂಡ ಆಂಬುಲೆನ್ಸ್ ದಕ್ಲು ಮಾತು ಬಾರಿ ಖುಷಿ ಅಂಡ್ ಏರ್ನ ಫೋನ್ ರಿಂಗ ಒಂದು ನಿಮಿಷ ಯಾನ್ ಈಡ ಪಾತಿರ್ವ ಹಲೋ ಹಾಂ ಇದು ಯಾರು ಮುಲ್ಪನಲ್ಲ ಅಂದೆ ಹಾವಣ ಹಾವು ಅರ್ಧ ಗಂಟೆ ತುಳ್ಳೆ ಇಲ್ಲ ಅರ್ಧ ಗಂಟೆ ತುಳ್ಳೆ ಹಾವು ಒಂಜಿ ಪುಂಜು ಸೀರಿಯಸ್ ಆತುಂಡಿ ಥ್ಯಾಂಕ್ ಯು ಬಾರಿ ಖುಷಿ ಅಂಡ್ ಬಾರಿ ಖುಷಿ ಅಂಡಿ ಮಾತಿರ್ದು ಈ ನೀವು ಹಾಕ ಹೋಯ್ಜುಡ ಹತ್ತಿ ಹೊಂಡು ಏನು ಏ ಸರಿ ಪನ್ಪರಿ ಇಡೀ 10 ನಿಮಿಷ ಅವೇ ಪಾಡಿಂದ ದಂಚೆಲ್ಲ ಪರ್ತೆ ಬೇತಕಲಕ್ಕೆ ಕೊರ್ತಿ ಇರು ಬಾಯಿ ನಡುಕ್ ಬಾಯಿ ಪಾಡ್ರೆ ಬಲ್ಲಿ ಮೇರೆ ಫ್ಲೋ ಕಟ್ ಆಪ್ ಗೊತ್ತಾಣತ್ತೆ ಇರೆಗಿಂದು ರೋಗಣ ಮಾತೇಟ್ಲ ಉಂಡು ಕೇಳಿ ನಡುಟು ಪಾತ್ರೆ ಜೋರು ಮಾಡ್ಬಿಡಿ ಇದು ಒಂದು ನಿಜ ಜೋರು ಮಾಡ್ತೀನಿ ಎಂಕಾರ ಮಾತೇಟ್ಲ ಅಂಚನಿಗೆ ಇರು ನಡುಟು ಮಾತಾಡಿ ಬಿಯರ ತೆಂಚೆ ಸಾವಾಯ್ತು ಹಿರೇಗೆ ಗೊತ್ತು ಹಿರೇಗೆ ಬರೋಡಿತ್ತು ನಾವು ದಯಪಂಡ ಇತ್ತು ಪೂರ ಇಜ್ಜಿನ ಬೇತೆ ಟೈಮ್ ಪೂರ ಕರೆಕ್ಟ್ ಬಂದ್ ಬಾರ ಇದು ಇತ್ತೆ ಈ ಲೈವ್ ಪೂರ ಮಾಡ್ಬುಜೇರು ಪೆಪ್ಪರ್ ಬ್ಯಾಕ್ ಪೇಪರ್ ಅಂತೆ ಮಾಲ ಬ್ಲೆಂಡರ್ ಸ್ಪ್ರೈಟ್ ಬೊಕ್ಕ ಉಂದಿ ಅಯ್ಯೋ ದೇವ ಮಾರೆ DSP ಡೈರೆಕ್ಟರ್ ಸ್ಪೆಷಲ್ ಅಂದ ನಾವು DSP ಬ್ಲ್ಯಾಕ್ Be like Bola.